ಹಾಯ್ ಗೈಸ್ ನಾನು ಇನಿ ಮಂಗಳವಾರ ಮುರಣಿ ಐತರ ವ್ಲಾಗ್ ಒಂತೆಂತ ಮಂತಿದ್ದೆ ಕುಟುಂಬದ ಬೂತೋಗಿ ಬಂದು ಅವು ಸರಿ ಕಟ್ಟು ಬರ್ತದೆ ಅಂತ ಡಿಲೀಟ್ ಬಂದಿದೆ. ಸೊ ಇನಿ ಮಂಗಳವಾರ ಮೂಲು ಬೂತೋಗಿ ಇಲ್ಲ ಅಲ್ಲ ಅಂಚ ಇತ್ತೆ ಬೈಯಡು ವ್ಲಾಗ್ ಸ್ಟಾರ್ಟ್ ಮಂತಂದ್ರಲ್ಲೇ 3 ಗಂಟೆ 4 ಗಂಟೆ ಒಂದು ಬರ್ತದೆ. ಗುಡ್ಡೆದಲ್ಪ ಒಂದು ಮಂತ್ ಪೂರ ಆಂಡು ಕೋರಿ ಕಟ್ತದೆ ಅಂಚ ಐತೆ ತೊಲ್ಲೆರೆಲ್ಲ ತಂದಿಲ್ಲೇರು ಅಂಚೆ. ಸೊ ವ್ಲಾಗ್ ಒಂಜಿ ಸ್ಟಾರ್ಟ್ ಮನ್ಪುಗ ಬಂದು ಬೆಳೆ ಪೊಯ್ ರೊಟ್ಟಿ ಒಂದುಂಡು ರೊಟ್ಟಿ ಮನ್ಪುನಾರು ನಮ್ಮ ಸೋಬಕ್ಕ ಇಂಚಿ ತೊಲಿ ಅಂಚೆ ತತ್ತಿ ಎಳಿಪ್ಪೇರಾರು ಮೂಲು ಇಂಚಿನ ಒಂದು ಕ್ಯಾಬೇಜ್ ಬೇಯೋನುಂಡು. ಅಮ್ಮ ಅವ ದಿನೋಲ್ಲ ತೂಪುನ ಎಂಕ್ಲೆ ಗೊತ್ತಾವ್ಜಿ ತೊಲ್ಲು ವಂಶಿಡ ತೊಲ್ಲು ಒಂದು One hour later. ನಿನ್ನ ಕೋರಿ ತೋಜಲ್ಲ ನಿನ್ನ ಮೋನೆ ಎದ್ದಪ್ಪಿ ಪೂರ ಪಾಡುವೆ ಐನ್ ಪಾಡುಜಿ ನೆನ್ನು ಪಾಡುಜಿ ತುಳುನಾಡ ಬೂತೊಲೆ ಒಂದು ಸಾನದಲ್ಪದ ಮಂಚವು ಸ್ವಲ್ಪ ಲೈಟ್ ಪೂರ ದಾಲ ಪಾಡ್ದಿಜಿ ಅಂಚ ಬೇರೆ ವೀಡಿಯೋ ಮಂತಿದ್ದೀನಿ ಅಂತೆ ಕತ್ತಲೆ ಬತ್ತಿದ್ದೀನಿ ಒಂತೆ ತೋಜೊಂದಾತಿ పోయిட்டு మొబైల్ ఎంచ పురెల్ ఇరు మగుప్లే అందితే ಯಾನ್ನ ಬುಕ್ಕ ಪುಷ್ಪಕ್ಕನ ಮಿಗ್ಗಿ ಸುನಿತಕ್ಕಲ ರೊಟ್ಟಿ ಮುರು ಒಂದಿತ್ತ ಇನ್ನು ವೀಡಿಯೋ ನನ್ನ ಹಸ್ಬೆಂಡ್ ದೆತ್ತ ನಿತ್ತೀರು ಬತ್ತನಕ್ಲ ಮನಸ್ಸಾದು ಎಂಕ್ಲ ಮನಸ್ಸಾದು ಚೆಪ್ಪುನಾಗ ಒಂಜಿ 12 ಗಂಟೆ ಆತಂದು ಅಂಚ ಲಾಸ್ಟ್ದ ವೀಡಿಯೋ ಮಂತದಚ್ಚಿ. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚಿನ ಸಪೋರ್ಟ್ ಮನ್ಪ್ಲೆ. ಬಾಯ್.